ನಾಗದೇವರು ಸಿರ್ಸಿಡಿ ಅಮ್ಮ ಅಂಬುಲಬಾಡುಂಡ ಬಾಡ್ ನೆಲೆನಪ್ಪೆ ಮಾಕಾಳೆಪ್ಪೆ ಸಿಮರಾಜಡಪ್ಪೆ ಚಾಮುಂಡೇಶ್ವರಿ ಅಲಕ್ಕೆಡೆ ಬೆಮ್ಮೆರು ಸರಾಲ್ಡುಲ್ಲಾಲ್ದಿ ಕಲಟ್ಟು ಕಂಬೆರ್ಲೆಂದುಮ್ಮುದಿ ಒಂದು ಸ್ವಾಮಿ ದೈವರಾಜ ಕೋರ್ದಬ್ಬು ಅಪ್ಪೆ ಕಚ್ಚೂರ ಮಾಲ್ದಿನ ಪುಣ್ಯದ ಗರ್ಭೋಡು ಜನನಾಪಿನ ಶುಭಗಳಿಗೆ 10 ತಿಂಗಳು 10ನೇ ದಿನ ತಾನಿ ಭೂಮಿ ಬಲ್ಪಾಪಿನ ಪುರ್ತು ಕರಿಯ ಅಮಾವಾಸೆ ಅಂಗಾರ ದಿನ ಸಿಂಹಾಂಧ ರಾಶಿ ಭರಣಿ ನಕ್ಷತ್ರ ಪದಕ್ಕಣ್ಣ ಬರಿಟಾಂಡ ಜನನ ಉಂಡರು ಈಶ್ವರ ದೇವೇರ್ನ ವರಪ್ರಸಾದ ಮಾಯದ ಗಾಲಿ ಜೋಗದ ಬಾಲೆ ಕಚ್ಚೂರ ಹುಟ್ಟು ಉಪ್ಪೂರ ಮೂಲ ಕೋಡಿಗಂಡಾಲ ನೆಲಟು ಎಲ್ಲಿಬೋದು ಮಲ್ಲಾಪಿನ ಕಾಲುಡು ಬಾಲಲೀಲೆ ಗೊಬ್ಬುನ ಪುರ್ತುಡು ಬೆದಿಯಪ್ಪ ಕಚ್ಚೂರ ಮಾಲ್ದಿ ಅಂಡಲ ತಾಂಕಿನಪ್ಪ ಸಿರಿಗಿಂಡೆ ಉಲ್ಲಾಲ್ದಿ ಅಪ್ಪೆ ಸಿರಿಗಿಂಡೆ ಉಲ್ಲಾಲ್ದಿಲ್ಲೆತ್ತುಕೊಂಡಾಡುವರು ಎಂಕಾಂಡ ಬಡಾಪುಣಪ್ಪೆ ವನ್ಪರು ಕಬೆತ್ತಿ ಬೆತ್ತದ ಪೇರುಂಡು ಬಬ್ಬು ವನ್ಪೇರು ಅವಾಂಡ ಕಂಜಿದ ಮಡೆ ವನ್ಪರು ದೇವೇರ್ನ ಪೂಜೆ ಕಂಜಿನ ಪರಂದುಂಡು ಬಬ್ಬು ವನ್ಪೇರು ಅವಾಂಡ ಬಾವಲಿದ ಮಡೆ ವನ್ಪರು ಅಲೆ ಕೊಜಪಾಂಡ ಉಂಡು ಬಬ್ಬು ವನ್ಪೇರು ಅವಾಂಡ ಕೆಲೆಂಜಿದ ಮಡೆ ವನ್ಪರು ನಿಕ್ಕಾಂಡದಾದ ಬೋಡು ಬಬ್ಬು ಹೋಗೇನ್ವೇರು ಈರ್ನ ಮಿರ ಪೇರು ಕೊರ್ಲೆ ವನ್ಪರು ಅಪ್ಪೆ ಸಿರಿಗಿಂಡೆ ಉಲ್ಲಾಲ್ದಿನ ಪೊಟ್ಟು ಮಿರಟ ಪೇರು ಮಲ್ತು ಬರ್ದು ಎಲ್ಲಿ ಬೋದು ಮಲ್ಲಾಪಿನ ಕಾಲಡು ಕುಲು ತಿಂದಡ ಕುಂಜ ಮುತುದು ಬೋ ತಿರ್ಗು ತಿಂದಡ ಆಸ್ತಿ ಮಾರ್ದು ಬೋ ಎಂಕಾಂಡ ಬೆನಿಯರೆಂಜಿ ಬೇಲೆ ಕೊರ್ಲೆ ವನ್ಪರು ಈ ಆಂಡ ಬಾಲೆ ಬಬ್ಬು ಈ ಬೆನ್ಪಿನ ಬೇಲೆದಾದಗೇನ್ವೇರು ಅಪಗಾಂಡ ನಮ್ಮ ಜಾಲಡ್ ನುಂಗರ ಬಾರ್ದಿನ ಬಾರನ್ ತಿನ್ನೆರೆ ಸಾವಿರ ಕಕ್ಕೆ ಸಾವಿರ ಕೋರಿ ಬರ್ಪುಂಡು ಕೋರಿದಾರ ಕುಲ್ಲು ಅಂದ್ ಮನ್ಪರು ಆ ಒಂದು ಬನ್ಪೇರು ಕೋರಿದಾರ ಕುಲ್ಲು ಚಿತ್ತಿನ ಕಾಲುಡು ಕೊರ್ನುದ ಬಿಲ್ಲು ಬಗರಿನ್ ಮಲ್ಪರು ಅರೆಗಲಿಗಡೆ ಸಾವಿರ ಕಕ್ಕೆ ಸಾವಿರ ಕೋರಿನ ಕೆರ್ದು ಪಾಡುವರು ಅಪ್ಪೆ ಸಿರಿಗಿಂಡೆ ಉಲ್ಲಾಲ್ದಿ ತೂಪೇರು ದಾದ ಮಲ್ತ ಬಬ್ಬು ಹೋಗೇನ್ವೇರು ಇದ ಮುಟ್ಟ ನಮ್ಮ ಗುತ್ತುಡೊಂಜಿ ಜೀವರಾಶಿನ ಕೆರ್ತಿನ ಕುಲತ್ತು ಎನ್ನ ತಗೆ ಬಣ್ಣ ಅರವತ್ತು ಕೇಂಡೆಡ್ಡೆ ಅಂದಾದ ಬನುಡುಗಿನರು ಒಂಜಿ ಕಾಟಗಲ್ಲని ಪೆಜ್ಜುವರು ಸೈದಿನ ಸಾವಿರ ಕಕ್ಕೆ ಸಾವಿರ ಕೋರಿದ ರಾಶಿ ದಪ್ಪರು ಸೈದಿನ ಸಾವಿರ ಕಕ್ಕೆ ಸಾವಿರ ಕೋರ್ಲ ಜೀವ ಅದು ಬೋಡುವನ್ಪರು ಪಣಿನಾಲ ಉಂತೊಟ್ಟು ಸಾವಿರ ಕಕ್ಕೆ ಸಾವಿರ ಕೋರ್ಲ ಜೀವ ಅದು ಬೋಪುಂಡು ಒಂದು ಬೇಲೆ ನಿಕ್ಕು ಪೊರ್ಚಿ ಬಬ್ಬು ವನ್ಪೇರು ನಮಗಿದೆಟ್ಟು ಸಾವಿರ ಕೈ ಕಂಜಿಲುಲ್ಲ ಕೈ ಕಂಜಲೆ ಮೇಪಾಲ ವನ್ಪೇರು ಇದೆಟ್ಟಿತ್ತಿನ ಸಾವಿರ ಕೈ ಕಂಜಲೆನ್ ಬುಡ್ಪಿಂಚಿತ್ತಿನ ಪುರ್ತುಗು ಕಪ್ಪು ಪೆತ್ತಗು ಬೊಲ್ದು ಬೊಟ್ಟ ಪಾಡುವರು ಬೊಲ್ದು ಬೆತ್ತಗು ಕಪ್ಪು ಬೊಟ್ಟ ಪಾಡುವರು ಸಾವಿರ ಕೈ ಕಂಜಲೆನ್ ಮೇಪ ಒಂದು ಅರ್ಕಲ್ಲ ಬದವು ಬೊರ್ಕಲ್ಲ ಗುಡ್ಡೆ ವಾಪರು ಅರ್ಕಲ್ಲ ಬದವು ಬೊರ್ಕಲ್ಲ ಗುಡ್ಡೆಡು ಈರ್ನ ಸಾವಿರ ಕೈ ಕಂಜಲು ಮೇಪಿಂಚಿತ್ತಿನ ಪುರ್ತುಡು ಈರ್ನ ಬಾಲೆ ಮುದ್ದು ಕಂಜಿ ತೋಜುಜಿ ಅರ್ಕಲ್ಲ ಬದವು ಬೊರ್ಕಲ್ಲ ಗುಡ್ಡೆಡು ನಾಡುವರು ಅರಿಬೆಮ್ಮೆರೆ ಕೆರೆಗೆ ಬರ್ಪರು ಅರಿಬೆಮ್ಮೆರೆ ಕೆರೆಗೆ ಬರ್ತದು ಮೂಜಿ ಕಾಟ ಕಲ್ಲನ್ನು ಪೆಜ್ಜುವರು ಒಂಜಿ ಕಲ್ಲನ್ನು ಕೆರೆಗೆ ದಕ್ಕವರು ಏರಿದ್ದಿ ನೀರು ತಗ್ಗೊಡು ಅನ್ಪರು ಪಣಿನಾಲ ಉಂತಾಡು ನಂಡ ಕೆರೆಟಿತ್ತಿನ ನೀರಾಜುಂಡು ರಡ್ಡನೆ ಕಲ್ಲನ್ನು ದಕ್ಕುವರು ಎನ್ನ ಬಾಲೆ ಮುದ್ದು ಕಂಜಿ ತೋಜೋಡು ಅನ್ಪರು ಮುದಲದ ಬಾಯ್ಡು ಬಾಲೆ ಮುದ್ದು ಕಂಜಿ ಉಂಡು ಅರಿಬೆಮ್ಮೆರೆ ಪ್ರತ್ಯಕ್ಷ ಆಪೇರು ದಾದಮಲ್ತ ಬಬ್ಬು ಹೋಗೇನ್ವೇರು ಇದ ಮುಟ್ಟ ಕೆರೆಟಿತ್ತಿನ ಜೀವರಾಶಿಲು ಕೆರೆಟಿತ್ತಿನ ನೀರನ್ನು ಕೊರ್ದು ಬದುಕೊಂದುತ್ತ ಈ ಪೊರ್ತುಲು ಕೆರೆಟಿತ್ತಿನ ನೀರನ್ನು ಬಚ್ಚಾದ ಆ ಜೀವರಾಶಿಲಿನ ಕೆರ್ಪನಾಗೇನ್ವೇರು ಮೂಜನೆ ಕಲ್ಲನ್ನು ದಕ್ಕುವರು ತಗ್ಗಿದ್ದಿ ನೀರು ಏರೋಡು ಅನ್ಪರು ಪಣಿನಾಲ ಉಂತಾಡು ನಂಡ ಕೆರೆ ನಿಲ್ಕೆ ನೀರಾಪುಂಡು ಮುದಲದ ಬಾಯ್ದು ಬಾಲೆ ಮುದ್ದು ಕಂಜಿನ ಬದುಕಾದು ಯಕ್ಷ ಶಾಪ ವಿಮೋಚನೆ ಮಂತದ್ದು ಯಕ್ಷ ಮಂತ್ರೋ ಕೈ ಕೊರೊಂದು ಹನುಮಂತನ ಭಜನದ ತಾಳದ ಪೆಟ್ಟಿಗೆ ಬಿಗುರೊಂದು ಭಜನದ ಭೂತ ಬನ್ಪ ಒಂದು ಗಾಯತ್ರಿ ಮಂತ್ರಣ ವಶ ಮಲ್ಪ ಒಂದು 77 ಕೋಟಿ ಮಂತ್ರಣ ಧಾರಣೆ ಮಲ್ಪ ಒಂದು ಪವಿತ್ರವಾದ ಪುಣ್ಯಕ್ಷೇತ್ರ ಕಂಚಿನಡ್ಕ ಮೇಲ್ಮಿಂಚಿನ ಬಾಯ್ಡು ಮಾನ ಪ್ರಾಣ ಕಾತಿನಾದಿ ಶಕ್ತಿ ಆದಿಮಯ ತನಿಮಾನಿಗೆ ದೇವಿ ನೀರು ತಂಗಾಡಿ ಮನ್ಪ ಒಂದು ಕೊಡಂಕೂರ ಕ್ಷೇತ್ರಡಪ್ಪೆ ಕುಂಜು ಪೂಜಾರ್ತಿ ಅರ್ತಿನ ಮೀನು ಸುಡ್ತಿನ ಗಂಗರ ಜಾರದ ಗಳಿಕೇನು ನೋರು ಅಪ್ಪೆ ಕುಂಜು ಪೂಜಾರ್ತಿ ಉಲಾಯ್ಬೋದು ಪಿದಾಯ ಬರೋಡು ನಂಡ ಜೋಗ ಪುರ್ದು ಮಾಯಾದ ಲಿಂಗಾದ 3 ದಿನ ದೈವ ಅಯ್ಯದ ಗಲ ದೈವದ ಗಳಿ ದೊಡ್ಡಾನ ಗುಡ್ಡೆಡು ಪದ್ನಾಜು ಮುತಗಲ್ಲು ಬಾರ್ದು ಜಾತಿ ಜನಾಂಗ ದೇವರಾದ ಮೂಡುವರು ದೈವಾದ ರಕ್ಷಣೆ ಮಲ್ಪರು ಅವಲಾಂಡ ತೂವನ ತೋಜುನೇರೆ ಪಾಂಗಾಲ ಪಡ್ಪು ಕೇದಾರ ಪುಯ್ಯ ಪಾಂಗಾಲ ಪಡ್ಪುಡುದು ತೂವನ ತೋಜುಂಡು ಕತೆಕೆದು ಗೆಂದಾಲಿ ಕಟ್ಟೆ ಉಪ್ಪು ಗೋಪುರ ಮಾಚುಪಟ್ನ ಮಲ್ಲೆಂಕ್ರಿಪೇಟೆ ಸಂಕ ಬೊಟ್ಟು ನೂದಲ ಅಯ್ಯದ ಗಲ ದೈವದ ಕುಡಿಯಡು ಬಲಿಪ ಬಾಯ್ ಪಿಲಿ ಬಲಿಪದ ಮಣ್ಣು ಕೋತಾಲ್ ಕಟ್ಟೆದ ಮಣ್ಣು ಪಡ್ಡಾಯ್ ತಿರ್ಗು ತೂವನ ತೋಜುನು ಗದ್ದಿಗೆ ಬೆಟ್ಟದ ಮಣ್ಣು ಗದ್ದಿಗೆ ಬೆಟ್ಟಡು ಅಣ್ಣಪ್ಪೆ ಮಮ್ಮಯ್ಯ ಕುಲ್ದುಪ್ಪೇರು ಬಬ್ಬೋ ಕಾಪು ಸಾವಿರ ಸೀಮೆಡು ಸಾವಿರ ಪಲ್ಲಿತ್ತಿ నేడుదావರ ಕಾಪು ಸಾವಿರ ಸೀಮೆಡು ಈ ಕುಲ್ಲ ಗದ್ದಿಗೆ ಬೆಟ್ಟು ನೆಂಕು ಪುರ್ತು ಗೊರ್ಲವನ್ ಪೇರು ಕಾಪು ಸಾವಿರ ಸೀಮೆಡು ಎತ್ತಿನ ಸಾವಿರ ಪಲ್ಲಿನ ಮಾಯ ಮಲ್ತದು ಒಂಜಿ ಪಲ್ಲಿನ ಉಂಡು ಮಲ್ತದು ಪರ್ಪತ್ತ ಗೋಲಿ ಮೀನ ಮಂಜಾರಿ ಒರಸಾರಿ ಕಟ್ಟೆ ನೆಲ್ಲಿದ ಮರತ ಮುದೆಲ್ಲು ಮೂಜಿ ಮಾರಿ ಗುಡಿಟು ತೆಪ್ಪೆ ಮಮ್ಮಯ್ಯನ್ ಕುಲ್ಲಾದು ಗದ್ದಿಗೆ ಬೆಟ್ಟದ ಅಧಿಕಾರವತ್ವರು ಗದ್ದಿಗೆ ಬೆಟ್ಟು ತೂವನ ತೋಜಿನ ಕುತ್ಯಾರದ ಮಣ್ಣು ಕುತ್ತಾರು ಬುಡ್ದು ಅರಸುಲ್ ಅರಮನೆ ಪೋಪಿಂಚಿತ್ತ ಕಾಲಡು ಆನೆ ಬಾಕಿಲು ಪೊಕ್ಕದು ಕುದುರೆ ಬಾಕಿಲು ಬಿದಾಯ್ ಬರ್ಪಾರು ಕುತ್ತಾರು ಬುಡ್ದು ಅರಸುಲ್ ಆರನ ಪಟ್ಟದೊಂಗಿಲ ದಕ್ಕದಿನೇತೆ ಟುಪ್ಪೇರು ದಾಯರಸುಲೇತ ದೆಪ್ಪುವರ್ಗೆ ಏನುವರು ಎನ್ನ ಪಟ್ಟದೊಂಗಿಲ ಇಜ್ಜು ಬಬ್ಬು ಪೇರು ಯಾನು ನಾರ್ತು ಕೊರೆ ಡೆಂಕಾಂಡ ದಾದ ಕೊರ್ಪರ್ಗೆ ಏನುವರು ದೇವರಾಂಡ ದೇವಸ್ಥಾನ ಕಟ್ಟವೆನ್ ಪೇರು ದೈವಾಂಡ ದೈವಸ್ಥಾನ ಕಟ್ಟವೆನ್ ಪೇರು ಅಪಗಾಂಡ ಏರು ಮೀಪಿನ ಬೆಂದರ್ಗೆ ಆಸಿ ನಾಸಿ ಕಲ್ಲು ತಡಿಟ್ಟು ಮೂಚು ಕಪ್ಪೆಡ ನಡು ತಗಪ್ಪದ ಬಂಜಡಿಯರ್ನ ಪಟ್ಟದೊಂಗಿಲ ಉಂಡು ಬನ್ಪರು ಆಸಿದ ನಾಸಿ ಕಲ್ಲು ನಾನೆಡ ಒಯ್ಪಾವೇರು ಆಸಿ ಕಲ್ಲು ತಡಿಟ್ಟು ನಮ್ಮ ಮೂಚು ಕಪ್ಪೆದ ನಡು ತಗಪ್ಪದ ಬಂಜಡ ಪಟ್ಟದೊಂಗಿಲ ಉಂದೆಪ್ಪೇರು ನಿಕ್ಕಾಂಡ ದಾದ ಬೋಡು ಬಬ್ಬು ಹೋಗೇನ್ವೇರು ಪಣ್ಣಿ ಬಾತೆರೆ ಒರ್ತು ಕೊರ್ಲೇವೆನ್ ಪೇರು ಸಾ ಪುಂಡಿ ಬೆದರು ಸಾ ತಂದೊಲ್ಗೆ ಚೀಪೆ ಕೊಕ್ಕದ ಮರ ಕಟ್ಪೇರು ದೈವಸ್ಥಾನ ನಿರ್ಮಾಣ ಮಲ್ಪೇರು ಅವಲಾಂಡ ತೂವಣ ತೋಜಿ ನಿರ್ಮಾಲ್ ಜನಾರ್ದನ ದೇವೇರ್ನ ಪುಣ್ಯಕ್ಷೇತ್ರ ನಿರ್ಮಾಲ್ ಜನಾರ್ದನ ದೇವೇರ್ನ ಪಾದ ಬತ್ತುವರು ಪಡ್ಡಾಯ ತಿರುಗು ತೂವಣ ತೋಜಿ ಅದಮಾರ್ ಮಠದ ಸ್ವಾಮಿಲು ಪಡವು ಗಂಗೆ ಜಪ್ಪಂದೆ ಚೆಟ್ಟುಪ್ಪೇರು ದಾಯ ಸ್ವಾಮಿಲೆ ದೆಪ್ಪರ್ಗೇನವರು ಪಡವಾಂಡ ಗಂಗೆ ಜತ್ತೊಂದು ಬಬ್ಬು ಅನ್ಪೇರು ಸಾರಮಾಣಿ ದೈವಲೇನಿ ಪಿರ ಉಂತಾದು ದೈವರಾಜ ಕೋರ್ದ ಬೀರಾಂಡ ಪಡವನಾಂಡ ಗಂಗೆ ಜಪಡವರು ಬಬ್ಬು ಬತ್ತಿನ ಗುರ್ತకు ಪಡವದ ಕೊಂಬು ನಡ್ಪೇರು ಅವಲಾಂಡ ತೂವಣ ತೋಜುನು ಸನ್ಯಾಸಿ ಕೊಟ್ಟ ಸನ್ಯಾಸಿ ಕೊಟ್ಟೋ ಪಿಂಚಿತ್ತಿನ ಕಾಲಡು ಈರ್ಪೋಪಿನ ಸಾದಿಡು ಸಾವಿರ ಸನ್ಯಾಸಿಲು ಜಪಗರ್ತಂದು ಪಿಂಚಿತ್ತಿನ ಗುರ್ತು ಒರವಾರ ಪನ್ಪಾರು ಇರುವಾರ ಪನ್ಪಾರು ಮುಕ್ತಾರ ಪಣ್ಣಗ ಸಾದಿ ಬುಡಂದಿನ ಕಾಲಡು ಸಾವಿರ ಸನ್ಯಾಸಿಲೇನು ಮಾಯ ಮಲ್ತದ ಸನ್ಯಾಸಿ ಕೊಟ್ಟದ ಅಧಿಕಾರ ಬತ್ತವರು ಸನ್ಯಾಸಿ ಕೊಟ್ಟಡು ತೂವಣ ತೋಜಿನ ಭದ್ರತೆ ಕೊಟ್ಟ ಪಾದ ಬೆಟ್ಟಗಳ ಸಂತೆ ಕಟ್ಟದ ಮಣ್ಣು ಸಂತೆ ಕಟ್ಟಡು ತೂವಣ ತೋಜಿನ ಪವಿತ್ರವೈನ ಪುಣ್ಯಕ್ಷೇತ್ರ ಬ್ರಹ್ಮಸ್ಥಾನ ಬ್ರಹ್ಮಸ್ಥಾನ ಡಪ್ಪೆ ಖಡ್ಗೇಶ್ವರಿ ನಾಗದೇವರನ ಪಾದ ಬತ್ತುವರು ತಿರ್ಗದವನ ತೋಜುಂಡು ನೋಡು ಕರಿಯ ಕರ್ಮಾರ್ ಮರತ ಮೊದಲು ಪಂಚವರ್ಣದ ಮಣ್ಣು ಸಿದ್ಧ ಕಟ್ಟೆ ಬೆರೆಗಳ ಯಜಮಾಡಿ ಕೋಡಿದ ಮಣ್ಣು ಯಜಮಾಡಿ ಕೋಡಿ ತೂವಣ ತೋಜುನ್ ಚಕ್ಕಬಾದ ಅವರಾಲ್ ಮಟ್ಟು ಅವರಾಲ್ ಮಟ್ಟುಂದು ತೂವಣ ತೋಜುನ ಆಯರ ಮಟ್ಟು ಆಯರ ಮಟ್ಟು ತುದೆ ಕಡಪುಂಚಿತ್ತಿನ ಪೊರ್ತುಡು ವಾಡ వచ్చిన ಕುಂಜಿ ತಬಲಡ ಅಂಡ ಬನ್ಪರು ಎನನಾಂಡ ನಿನ್ನ ಓಡೋಡಾಯರೆ ಬುಡ್ಲ ಬನ್ಪರು ನಿನ್ನಂಚಿನ ಗುರ್ತಾರ್ಥದ ಅಂತ ನಟ್ಟ ನಡಿ ಜಾಮಂದ ಪೊರ್ತುಡು ವಾಡ ಬುಡ್ಪುಜು ಅನ್ಪಿ ನಿನ್ನ ಹೊಟ್ಟೆ ವಾಡ ಮೋಂಟು ಜಲ್ಲವು ಲೆಪ್ಪಡು ಅನ್ಪೇರು ನಿನ್ನ ಚಾವಡಿ ಪಾರ್ಬಡಿಯಲ್ಲಿ ಬೂರ್ದು ತುಂಬೆ ನೆಕ್ಕಿ ಕೊಡೆಯನ್ನು ಶಾಪ ಕೊರ್ಪಾರು ಈರ್ನೊಟ್ಟು ಗುತ್ತಿನ ಕಾಲನಾಯ್ ಬೊಲ್ಲನಾಯ್ ತೌಡನಾಯ್ ಮಾಯ ಮಲ್ಪಾರು ಅಡ್ಡನೊಡು ಕೊಲ್ಲುವಾರು ಬಾಲಡು వచ్చುವಾರು ಬಾಲಡು వచ్చು ಬರ್ಪಿಂದ ಕಾಲಡು ಸುವರ್ಣ ತೋಜು ನೀರೆಗು ಉಬಾರ ಮಣ್ಣು ಉಲ್ಲಾಲ್ ದಿಸಾಲ್ಮುಖ ಮಟ್ಟ ಕರಿಯದ ಮಣ್ಣು ಮಟ್ಟ ಕರಿಯಡು ತೂವಣ ತೋಜುನು ಮಾನಾಡಿ ಗೋಲಿದ ಮಣ್ಣು ಮಾನಾಡಿ ಗೋಲಿಡು ತೂವಣ ತೋಜುನು ಕಾಲೋಡು ಬಪ್ಪ ಬ್ಯಾರಿನ ಭಕ್ತಿ ಗೊಲಿ ಧರ್ಮ ಮಾಗಣ ಅಧಿಕಾರ ಪಡೆ ಮತ್ತಿನ ಬಪ್ಪನಾಡುಲ್ಲಾಲ್ದಿನ ಬಪ್ಪನಾಡು ಗ್ರಾಮ ಅಪ್ಪ ಬಪ್ಪನಾಡುಲ್ಲಾಲ್ದಿನ ಪಾದ ಬತ್ತುವರು ಎಂಕಾಂಡ ಈರ್ನ ಸಾನ್ನಿಧ್ಯೊಡಂಜು ಪುಂಡಿ ಜಾಗ ಕೊರ್ಲೆ వెన్పరు ಕಲ್ಲನಾಡು ಪೋಲ ಅವಲಾಂಡ ನಿನ್ನ ಸಾ ಭಕ್ತರುಲ್ಲೇರು వెన్పేరు ಕಲ್ಲನಾಡ ಕೊಲ್ಲ ತುಕ್ರನ್ಲೆತ್ತ ಬಾತಿರುವರು ಪರಂದಿ ಬಿಂದಿ ಬತ್ತೆ వెన్పేరు ಕೋರರ್ತ ತಮ್ಮನ ಪಾಡುವೆರು ಅರ್ತಿನ ಕೋರಿನ್ ತೆಂಗಾ ದೀಪೇರು ಅರ್ತಿನ ಕೋರಿನ್ ಕೆಲೆಪ್ಪಾದು ಬಾಯಿ ಪರಂದಿನ ಪೊಟ್ಟನ್ ಪಾತೆರ್ಪಾದು ಬಪ್ಪನಾಡು ಗ್ರಾಮದ ಅಧಿಕಾರ ಬತ್ತುವರು ಅವಲಾಂಡ ತೂವನದ ಚಿತ್ರಾಬು ಗಜನಿದ ಮಣ್ಣು ಅಲೆಂಗಡಿ ಕೊರವೇಲ್ದ ಅಧಿಕಾರ ಬತ್ತುವರು ಸದಾಶಿವ ದೇವರನ ಪಾದ ಬತ್ತುವರು ಕೋಟೆ ಜಂಗಮನ ಬೆಟ್ಟ ಕೂಡು ಕೊರುವಾರ ಬೆಟ್ಟು ಪಂಡ ಬೆಟ್ಟು ಗಡುಬಾರ್ದು ಮೆಚ್ಚು ಕೊಡುವನ್ಪರು ಮಸೀದಿ ಗಡುಟುಂತುವರು ಮಸೀದಿ ಗಡುಟು ತೋಜಿನ ಮಸನದ ಬಾಕಿ ಸುಡದ ಗಂಡ ಉಜ್ಜು ಮಾರುಗಳು ಕಾಂಜಾಗೋಲಿ ಕಡೆಮ್ಮಿ ಸಾನ ಪುಣ್ಯಕ್ಷೇತ್ರ ಕಡೆಮ್ಮಿ ಸಾನ ಪುಣ್ಯಕ್ಷೇತ್ರ ಜಗತ್ತಿಗೆ ದೈವಲಯಾನಿ ದೇವೇರ್ಲಯಾನಿ ಬನ್ಕೊಂಡಾರು ಅವಲಾಂಡ ತೂವನ ತೋಜುಂಡು ಧರ್ಮತ್ತಿನ ಮಣ್ಣು ಪುಣ್ಯಕ್ಷೇತ್ರ ಮರಿತು ಚಿನ್ನ ಮರ್ದುಂಡಿಗೆ ಮಣ್ಣು ಚಿನ್ನ ಮರ್ದಿಜ್ಜಿಗೆ ಪವಿತ್ರವಾದ ಪುಣ್ಯಕ್ಷೇತ್ರ ನಾಗನ್ನಡೆ ಸರ್ಪಜಡೆ ಪಂಚವರ್ಣದ ಮಣ್ಣು ಕಂಬಲ ಬೆಟ್ಟದ ಮಣ್ಣು.